ಬೊಲ್ಯಗಟ್ಟೆದ ಗುರುಕೆರೆ ಪುತ್ತೂರುದ ಸೀಮೆನ್ ಕಾಪುನ ಶ್ರೀ ಮಹಾಲಿಂಗೇಶ್ವರ ದೇವರನ ಪಾದೊಗು ಮುಂಡವೂರೊಂದು ಕುಡಾರಿ ರಾಮನ ತುಡಾರು ಅರಳಿನ ಕಡಲ ಕೆರೆತ ಗುತ್ತುದ ಮಾತಾ ಗಟ್ಟದವಂತೇರೆಗ್ಲ ಸುರುಕಾದ ತರೆ ತಗ್ಗಾವೊಂದುಲ್ಲ. ಮೂಡಾಯಿ ಗಟ್ಟದ ಸಾಲು, ಪಡ್ಡಾಯಿ ಕಣ್ಣುಗೆತ್ತಂದೆ ಗಡಿಕೊರ್ಪಿ ಕಡಲು, ನಡುಟುಂಡು ಈ ಎನ್ನ ಪೊರ್ಲುದ ತುಳುನಾಡು. ಇಂಚಿತಿ ತುಳುವ ಮನ್ನದ ಕುತ್ತೆತೂರು ಕಂಬಲಿ ಇಲ್ಲದ ಚಿತ್ತರಂಜನ್ ಶೆಟ್ಟಿ ಅಂಚನೆ ಕಿನ್ನಿಗೋಲಿ ಅಡ್ರಗುತ್ತು ಸುಜಾತಾ ಶೆಟ್ಟಿ ದಂಪತಿಲೆನ ಕಡೀರದ ಪಿಂಗಾರದ ಪರ್ಪ ಯಾನ್ ನಿರೀಕ್ಷಾ ಶೆಟ್ಟಿ. ಈ ದೇಶದ ಪರ್ಬಾಯಿನಂಚಿನ ಗಣರಾಜ್ಯೋತ್ಸವ ದಿನತ್ತಾನಿ ಡೆಲ್ಲಿಡ್ ನಡಪುನ ಆರ್ಮಿ ಪರೇಡ್ ಪಾಲ್ಗೆ ತೊನ್ನ ಅಂಚನೆ ನಮ್ಮ ದೇಶದ ಪುಗಾರ್ತದ ಪ್ರಧಾನಿ ಆಯಿನ ನರೇಂದ್ರ ಮೋದಿನ ಬರೀಟುಂತುನ ಅವಕಾಶ ಎಂಕು ಒಲಿದು ಬತ್ತನ್ ಪಂಡ್ರೆ ಮಸ್ತ್ ಖುಷಿ ಪಡೆಪ. ಅಪ್ಪೆನ ಕೈಗುನಟ್ಟು ಅಟಿಲ್ದ ಬೇಲೆ ಇಲ್ಲದ ಬೇಲೆದ ಪಲಬು ಚೂರು ಚೂರು ತೆರಿದೆ. ನರಮಾನಿ ಜನ್ಮ ಶಾಶ್ವತ ಅತ್ತು. ನಾಲ್ ಜನ ನಾಲ್ ದಿನ ನೆನಪು ದೀಪಿನ ಬದುಕು ಎನ್ನಾವಡು. ಬಂಟೇರ್ನ ಹಿರಿಮೆಗೆ ಯಾಲ್ಲ ಒಂಜಿ ಎಲ್ಯ ಗರಿ ಆವಡು ಪನ್ಪಿನ ಎನ್ನ ಮಲ್ಲ ಆಸೆ. ನಾಗನ ನಡೆ, ಗಗ್ಗರದ ಗಿಜಿ ಗಿಜಿ, ಚೆಂಡೆದ ರಿಂಗಡ, ಕೋರಿದ ಕೆಲೆ ಪಾಟಿಗೆದ ಈ ತುಳುವ ಮನ್ನಡು ಪುಟು ಬೆಲೆತ್ತಿನ ಈ ನಿರೀಕ್ಷಾ ಶೆಟ್ಟಿನ ಮಿತ್ತು ನಿಖಲ್ನ ಮಾತೇರ್ನಲ ಕಡಲ ಉರುತ್ತ ಉಡಲ್ ದಿಂಜಿನ ಆಶೀರ್ವಾದ ಇಪ್ಪಾಡು ನಟ್ಟೊನ್ವೆ. ಮೂಲ್ ಸೇರ್ದಿನ ಮಾತ ಬಂಟ ಬಾಂಧವೆರೆಗ್ಲ ಬೊಕ್ಕೊರ ತರ ತಗ್ಗಾದ ಸೋಲ್ಮೇಲ್ ಸಂದಾಯ್ತ ಮಂತೊಂದುಲ್ಲ. ಬೈ ಪೊರ್ಲ ಕಂಟಿಡು ತನ್ನ ಪೊಲಬುನ ಮನ್ಸಿನಂಚಿನ ಕಡೆಗೆ ಬತ್ತಿನಂಚಿನ ಸುರೂತನ ಸಂಖ್ಯೆ. ಅಭಿಷೇಕ್ ಶೆಟ್ಟಿ, ದಿಲ್ಲಿಡ್ದು ಗಲ್ಲಿ ಮುಟ್ಟ ಅತ್ತ ಗಲ್ಲಿಡ್ದು ದಿಲ್ಲಿ ಮುಟ್ಟ ಅಂಚೆನೆ ಅಟಿಲ್ ಮಲ್ಪೆರ್ಲ ಗೊತ್ತುನು ಪಂಡೇರು ಅಂದ್ ಬಾರಿ ಪೊರ್ಲ ಗಂಟದ ಪುರಪ ಅಂಡ್ ಇಡೆಗೆ ನಮ್ಮ ದುಂಬ ದಿಕ್ಕಿತ್ತಿನ ಅಂಚಿತ್ತಿನ 14 ಜನತಲ ಪರಿಚಯನ ಸೇರ್ದಿನ ಮಾತೇನ ದುಂಬ ದಿಕ್ಕಿಗೆ ದೀದಾಂಡ್.